ನೀರಾ. सर्वाबाधाप्राशमनन्द्रीलोके सकलेश्वरी हेमेत्व्याकार्यमुस्मद्रविनाशनं। नमो देवी विह महादेवी शिवाय सर्वनमप्रमध्ये भद्रायि नियतामृतासुरा शङ्कारी चापशरभिन्नगणान्त्रिद्रादिग्मेन्द्रां शकलयो विलक्रीडा सिंहस्थितां सर्वकृताञ्चुर्कान्तुर्वा निभान्तुरितमकर्मामि। या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः। राजराजेश्वरी महागणपतिदेवताभ्यो नमः। अष्टकुलनागदेवताभ्यो नमः। सोमनाथदेवताभ्यो नमः। ಪ್ರಾರ್ಥನಾಖ್ಯಂ ಕರ್ಮ ಕರಿಷ್ಯೇ. ಸರಿ, ಆವಡು ಕುಲದೇವರು, ಗ್ರಾಮದೇವರು, ದೇವದೇವರು, ಮಾತಾ ದುಮ್ಮದಿ ಬಂದು ಅಪ್ಪೆ ರಾಜರಾಜೇಶ್ವರನ ದಿವ್ಯ ಚರಣಾರವಿಂದಳು ಮಾತಾ ಸರ್ವ ಸದಸ್ಯರು ಮಾತೆಲ್ಲ ಸೇರೊಂದು ಮನ್ಪುರಂಚಿತ್ರ ಭಕ್ತಿದ ಒಂಜಿ ಪ್ರಾರ್ಥನೆ. ವಿಶೇಷವಾದ ಇಂಜಿನಾಗಿನ್ನಗ ಪವನ ಕಲಾವಿದರು ಕುಡ್ಲ ಅಭಿನಯ ಮನ್ಪುರಂಚಿತ್ರ ತೂಯಿಲೆಕ್ಕ ಅತ್ತು ಮನ್ಪುರಂಚಿತ್ರ ಒಂಜಿ ನಾಟಕ ಇನ್ನಿತ ದಿನ ಐನ ಆ ಮುಹೂರ್ತ ಮನ್ಪುನಿ ಚಿತ್ರ ಒಂಜಿ ತೀರ್ಮಾನ. ಅದೇ ಪ್ರಕಾರವಾದ ಆ ಮುಹೂರ್ತ ಸುಮುಹೂರ್ತವಾದ ಅವಳು ಪರಂಚಿತ್ರ ವಿಷ ಗಳಿಗೆನು ಪೂರ ತಟ್ಟಬಾರವಂತ ಕೊರದು ಅಮೃತನ ಅಮೃತ ಗಳಿಗೆನು ಒದಗಾಯಿಸಾದ ಕೊರಡು ಅಂಚನೆ ಆ ನಾಟಕ ಎಡ್ಡರೀತರು ಅದ್ಧೂರಿ ನರಪಾದ ಚಿತ್ರ ಆ ಯೋಗ ಭಾಗ್ಯನ ಅನುಗ್ರಹವಂತ ಕೊರಡು. ಆ ನಿಟ್ಟಡು ಅಪ್ಪೆನ ಸಾನ್ನಿಧ್ಯಡು ಭಕ್ತಿಪರಕವಾದ ಚಿತ್ರ ಪ್ರಾರ್ಥನೆ ಅಪ್ಪೆ ರಾಜರಾಜೇಶ್ವರ ದೇವರು ಸಂತೋಷದ ಸ್ವೀಕಾರವಂತಂದು ಮಾತ ಏರು ಮಾತ ಇಟ್ಟು ಭಾಗ್ಯಾತೆ ರಕಲೆ ಮಾತಿರಗಲ ಆ ದೇವರ ಆಯುರ ಆರೋಗ್ಯ ಈಶ್ವರ ಮಾತ ಅನುಗ್ರಹವಂತ ಕೊರದು ಸಮಸ್ತ ಕಷ್ಟಲು ವಿಘ್ನಲು ಬಾಧೆಲು ತೊಂದರೆ ತ್ರೈನು ಪೂರ ನಿವಾರಣೆ ಮಂತು ಕೊರದು ಆಪರಿಚಿತ್ರ ನಾಟಕ ಬರಪರಿಚಿತ್ರ ಆದಿ ಭೌತಿಕಾದಿ ದೈಹಿಕಾದಿ ದೈಹಿಕಾದಿ ಲೌಕಿಕ ಪ್ರವಚಿತ್ರ ನಮನವಜರದ ತಾಪತ್ರಯ ಪುರ ನಿಶಮನವಂತ ಕೊರದು ವಿಶೇಷವಾದ ಆ ಕೈಕಾರಗೆಟ್ಟ ಸುಖನು ದೇಹಗೆಟ್ಟ ಆರೋಗ್ಯನು ಮನಸ್ಸುಗೆಟ್ಟ ಶಾಂತಿನ ಅನುಗ್ರಹವಂತ ಕೊರದು ಇಂಚನೆ ನಲ್ಲಾತ್ ಆ ಕಾರ್ಯಕ್ರಮನು ಬರಲುಡು ಉಪಾಪರಿಚಿತ್ರ ಆ ಯೋಗ ಭಾಗ್ಯ ಶಕ್ತಿ ಸಾಮರ್ಥ್ಯ ಪುರ ಅನುಗ್ರಹವಂತ ಕೊರದು ಕ್ಷೇತ್ರ ಸ್ವರೂಪ ರಾಜರಾಜೇಶ್ವರ ಸಾನ್ನಿಧ್ಯಡು ಭಕ್ತಿರು ವಿಶೇಷವಾದ ಮಾತೆಲ್ಲ ಸೇರೊಂದು ಪ್ರಾರ್ಥನೆ ಮನಸ್ಸಿಗೆ ಮುಹೂರ್ತನ ಮನಸ್ಸಿಗೆ ಐನು ಸುಮುಹೂರ್ತ ಮಂತ ಕೊರ್ತೆರಿಗೆ ಆ ಮನ್ಪರಿಚಿತ್ರ ಆಪರಿಚಿತ್ರ ಕಾರ್ಯಕ್ರಮ ಪೊರ್ಲುಡು ನರಬಾದ ಕೊರ್ತೆರಿಗೆ ನಲ್ಲಾತ ಎಡ್ಡರೀತ ಕಾರ್ಯಕ್ರಮ ಪರಿಚಿತ್ರ ಯೋಗನ ಅನುಗ್ರಹ ಮಂತ ಕೊರ್ತೆರಿಗೆ ಚಿತ್ರ ಸತ್ಯದ ಬಾಧ್ಯರನ್ನು ಅಪ್ಪ ರಾಜರಾಜೇಶ್ವರ ದೇವರ ಮಹಾಗಣ ದೇವರ ಮನ್ಮಂದವತ್ತಿನ ಕುಲದೇವರು ಗ್ರಾಮದೇವರು ದೈವದೇವರು ಇಷ್ಟದೇವರ ಅನುಗ್ರಹ ಸ್ಥಿತಿ ರೀತಿಯ ಕಾತದ ರಕ್ಷಣೆ ಮಂತು ಕೊರಲೆ ಬಣ್ಣದ ಕರ್ಮಾಂಗದ ಪ್ರಾರಂಭ ಭಕ್ತಿಪೂರ್ವಕವಾದ ಭಕ್ತದೇವರನ್ನ ದಿವ್ಯ ಚರಣಾರವಿಂದರ ಚಿತ್ರ ಪ್ರಾರ್ಥನೆ. ನಮೋ ದೇವಿ ಮಹಾದೇವಿ ಶಿವಾಯಿ ನಮಃ. ಗುಡ್ ಬೈ. ನಮೋ ದೇವಿ ಮಹಾದೇವಿ ಶಿವಾಯಿ ನಮಃ. ಓ ರಘು ಬೋಲುಲ್ಲ ಮಾರೆ, ನಿನ್ನ ಸುದ್ದಿ ಹೆಚ್ಚಿ ಎಂಚ ಇಡೆಗೆ ಬರೋದಿಲ್ಲತ್ತ. ಬಲ ಬಲ ಎಂಕ ನಿನ್ನೊಂದು ಅರ್ಜೆಂಟ್ ಪಾತೆರುಂಡು. ಓಕೆ ಬಾಯ್. ಆತ್ಮೀಯರೇ, ಸುರಕಾದು ಈ ಕ್ಷೇತ್ರ ನೆಚ್ಚಿನ ಅಪ್ಪ ರಾಜರಾಜೇಶ್ವರನ ಪಾದಗಡ್ಡ ಬುರಂದು ನಮ್ಮ ಮಾತ ನಮ್ಮೊಂದು ಬೈದಿನ ನೆಚ್ಚಿನ ದೈವ ಕೊರಗಜ್ಜನ ಪಾದಗಡ್ಡ ಬುರಂದು ಪವನ ಕಲಾವಿದರು ಕುಡ್ಲ ಈ ಒಂಜಿ ಹೊಸ ತಂಡದ ನೂತನ ನಾಟಕ ತುಯಿಲಕತ್ತು ಇತ್ತ ಒಂತೆ ಗುರ್ತುರು ಮೂಲು ದೇವರ ಸಾನ್ನಿಧ್ಯದ ಇತ್ತ ಮೂರ್ತ ನಡತನು. ಅಂಚನೆ ಒಂಜಿ ನಾಟಕದ ಪೋಸ್ಟರ್ ರಿಲೀಸ್ ಎಂಕ್ಲಿತ್ತ ಮನ್ಪೆರಲ್ಲ. ಈ ಕಾರ್ಯಕ್ರಮದ ಮುಖ್ಯವಾದ ಈ ಒಂದು ಪೋಸ್ಟರ್ ಬಿಡುಗಡೆ ಮನ್ಪೆರ್ ಉಲ್ಲೇರು ಹಿರಿಯರು ಎಂಕ್ಲ ಆತ್ಮೀಯರ ನೆಚ್ಚಿನ ಗೋಪಾಲ್ ಕುತ್ತಾರಿ ಮೇರು, ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರ ನೆಚ್ಚಿನ ಜೀವನ್ ಕುಮಾರ್ ತೋಕೊಡ್ ಬೈದೇರು, ಯಾರೆಲ್ಲ ನಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಗಾಡಿನ ಪ್ರಧಾನ ಕಾರ್ಯದರ್ಶಿ ನೆಚ್ಚಿನ ಗಣೇಶ್ ಕಾಪಿಗಾಡು ಉಲ್ಲೇರು, ಅವರೆಲ್ಲ ನಾನು ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಮಾತೃಶ್ರೀ ಕಲಾವಿದರು ಇಂದತ ದಿನೇಶ್ ಕಾಪಿಗಾಡು, ಅಂಚನೆ ಸತೀಶ್ ಅಣ್ಣೆ. ಈ ಒಂಜಿ ನಾಟಕನ ರಚನೆ ಮಂತದ್ದು ನಿರ್ದೇಶನ ಮಂತನ ನಮ್ಮ ನಿತಿನ್ ಹೊಸಂಗಡಿ ಮಾತೆರೆಗ್ಲ ಪರಿಚಯ ತಿನ್ನಾರು. ಅವೇತು ನಾಟಕ ಬರೆದು ನಿರ್ದೇಶನ ಮಂತದ್ದು ಅಮ್ಮ ಕಲಾವಿದರು ಪ್ರಮುಖ ಕಲಾವಿದೆ ಅದು ನಾಯಕ ನಟೆ ಅದು ಕಲನಟಗೆ ಅದು ಮಾತಾ ಅಭಿನಯಗಳ ಸೈ ಪನ್ಪುನಂಚಿನ ನಿತಿನ್ ಅನ್ನುಲ್ಲೇರು ಅರೆಗ ವೇದಿಕೆ ಲೆತ್ತೊಂದುಲ್ಲೆ ಅಂಚನೆ ಇವನ್ ಎಂಕ್ಲ ನಾಟಕ ತಂಡದ ಸಂಚಾಲಕರೇನಂಚಿನ ಕಿಶೋರ್ ಡಿಕೆ ಆರ್ಲ ಬರೋಡು. ಅಂಚನೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಕಾರ್ಯದರ್ಶಿ ನೆಂಚಿನ ಶಶಿಕಲಾ ಕಟ್ಟಿ ಆರ್ಲ ಒಂಜಿ ಮಿತ್ತ ಶಾವಡಿ ಬರೋಡೊಂದು ವಿನಂತಿ ಮಂಡಲ. ಕೊರಗತನಿಯ ಸೇವಾ ಟ್ರಸ್ಟ್ ಇಂದ ಮಾಜಿ ಅಧ್ಯಕ್ಷರು ಅಂಚನೆ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಉಪಾಧ್ಯಕ್ಷರ ನೆಂಚಿನ ಮೋಹನನ್ನೇ ಮಿತ್ತ ಚಾವಡಿ ಬರೋಡೊಂದು. ನಿಕ್ಲೆ ಮಾತ ಗೊತ್ತಿದ್ದಲಗನೆ ಆಟಿಗರಿದು ಸೋನ ಬತ್ತುಂಡು. ಈ ಸೋನ ಬತ್ತಕ್ಕೆ ಒಂಜೊಂಜಿ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗ್ಬೋದು. ಅಷ್ಟಮಿ, ಚೌತಿ, ದಸರಾ, ದೀಪಾವಳಿ, ಸಂಘ ಸಂಸ್ಥೆದ ವಾರ್ಷಿಕೋತ್ಸವ ಇಂದಕ್ಕೆ ಪೂರ ಇರ್ನ ಸಭಾ ಕಾರ್ಯಕ್ರಮ ಮುಗಿದೇಕ ಮಾತ ಕಡೆಟ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀಪೇರು ಐತೆ ಹೆಚ್ಚಾದ ನಾಟಕ. ಇದೇ ಉದ್ದೇಶದ ಒಂದು ಎಂಕಲು ಈ ಒಂಜಿ ನಾಟಕ ತಂಡನ ಕಿಶೋರನ ನೇತೃತ್ವದ ಕಟ್ಟೊಂದು ನಿತ್ಯಾನಂದನ ಒಂಜಿ ಸಹಕಾರದೊಟ್ಟಿಗೆ ಎಂಕಲಿ ಒಂಜಿ ತುಯಿಲಕತ್ತ ಪನ್ಪುನ ಈ ನಾಟಕನ ರಚನೆ ಮಂತಿದ್ದೇರು. ಆಯ್ತಾ ಮೂರ್ತ ಆಂಡ್ ತನ್ನ ನಿಕ್ಲ ಮಾತಾ ನಿರೀಕ್ಷೆದ ಪೋಸ್ಟರ್ ಬಿಡುಗಡೆ ಆರುಂಡು. ಟಿ ಮಂಜುಶ್ರೀ ಇಂದತ್ತ ಅಧ್ಯಕ್ಷರು ಮನಕ್ ತೋಟಕಲ್ ಬೈದರು. ಸುರುಕಾದ ಬತ್ತಿ ಬಿನ್ನೇರಿನ ಸ್ವಾಗತ ಬಂತಂದುಲ್ಲ. ಈ ಒಂಜಿ ಪೋಸ್ಟರ್ ಬಿಡುಗಡೆ ಮನ್ಪೆರುಲೇರು ಹಿರಿಯರ ಅಂಚಿನ ಗೋಪಾಲನ್ನೇ ಎಮ್ಮೆರೆಗೆ ಪ್ರೇಮನ್ನೇ ಗುಲಾಬಿ ಪೂ ಕೊರ್ದು ಸ್ವಾಗತ ಅನ್ಕೊಂಡು ಏನಂದಿಲ್ಲ. ರಿಲೀಸ್ ಬಂದ್ಬಿಟ್ಟು ತುಂಬು ವೇದಿಕೆ ಪುನಃ ಗಣ್ಯರು ಶುಭಾಶಯದ ಪಾತ್ರ ಕೊರಡು ಏನೊಂದಿಲ್ಲ. ಸುರುಕಾದು ಗಣೇಶ್ ಕಾಪಿಗಾಡು. ಆರಾಧ್ಯ ದೇವರಾಯನ ರಾಜರಾಜೇಶ್ವರನ ಪ್ರಾರ್ಥನೆ ಒಂದು ವೇದಿಕೆ ಪುನಃ ದಿನ ಊರ ಗಣ್ಯರನ್ನ ಸಂದರ್ಭದ ಗೌರವ ಉಪಸ್ಥಿತಿ ಗೌರವ ಅಂತ ಒಂದು ಇನಿ ಪವನ ಕಲಾವಿದರು ಪನ್ಪುನ ಒಂಜಿ ಹೊಸ ತಂಡದ ರಚನೆ. ಇನಿ ಪೂರ ಯಾನು ರಂಗಭೂಮಿ ಪೂರ ಇತ್ತಿನ ದಿಗ್ಗಜರು ಇವತ್ತು ಕಿಶೋರನ್ನ ಹೊಡೋದು ಪೂರ ತೂತಿನ ಅಂಚಾದ ಪುನಗ ಈ ಒಂಜಿ ತಂಡ ಶೋಕು ಇದು ಅದು ಹೊಸತ್ತು ಒಂಜಿ ನಾಟಕ ನಮ್ಮ ತುಯ್ ತುಯಿಲಕ ತುಯಿಲಕ ಆಗ್ತು ತಂಡ ನಮ್ಮ ತುಯಿಲಕ ಆಗ್ತು ಪಂಡ ಇಡೀ ಒಂಜಿ ಈ ತುಳು ರಂಗಭೂಮಿಡು ಒಂಜಾತ ಸಂಚಲನ ಮೂಡಿಸುವ ದೃಷ್ಟಿಕೋನಡು ನಿಖಲ ಈ ಒಂಜಿ ಹೊಸ ತಂಡಗಳ ಶುಭಾಶಯ ಪನೊಂದು ದುಂಬಾತಗ್ ಮಸ್ತ್ ಈ ಒಂಜಿ ರಂಗಭೂಮಿಗೆ ನಿಖಲ ಒಂಜಿ ಕಾಣಿಕೆ ಕೊರ್ದು ಒಂಜಾತ ನಿಖಲ್ನ ಪ್ರತಿಭೆನು ಮಂತದು ಈ ರಂಗಭೂಮಿಯ ಒಂಜಿ ಸಂಚಲನ ಮೂಡಿಸುವ ಅಂಜಿನ ಆ ದೇವರ ನಿಖಲೆ ಪೂರ ಈ ಒಂಜಿ ಆರೈಕೆ ಮಂತಂದು ಎನ್ನ ರಡ್ಡು ಪಾತ್ರ ಶುಭಾಶಯ. ಎಂಗ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರ ಅಂಚಿನ ಜೀವನನ್ನೇ ಒಂದು ಶುಭಾಶಯದ ಪಾತ್ರ ಕೊರಡು. ಸ್ಥಳ ಸಾನ್ನಿಧ್ಯದ ಆರಾಧ್ಯ ದೇವರಂಚಿನ ಅಪ್ಪೆ ರಾಜರಾಜೇಶ್ವರಿಗೆ ಅಡ್ಡಬುರುಂದು ಅವಲಕ್ಕನೆ ಈ ಮಣ್ಣು ನೆಲೆಯನಂಚಿನ ಸಾರಪಟ್ಲ ಕೊರಗಜ್ಜಲ್ನ ಮನಸಾರೆ ಪ್ರಾರ್ಥನೆ ಮಂತೊಂದು ನಮ್ಮ ಮಾಗಣದ ದೇವರಂಚಿನ ಸೋಮನಾಥ ದೇವರನ್ನ ಇನ್ನೊಂದು ಸುರುಕಾದ ಈ ಒಂದು ತಂಡಗೆ ಶುಭಾಶಯನ ಹಾರಿಸೋದಿಲ್ಲ. ತುಯಿಲ ಕತ್ತು ಪಂಪಂಚಿನ ಒಂದು ಪುದರದ ನಾಟಕ ಅವು ಒಂಜಿ ಈ ಒಂಜಿ ನಮ್ಮ ಕಲಾ ರಸಿಕನ ಮನಸ್ಸನ್ನು ಗೆಂದುದು ಪ್ರತಿಯೊರನ್ನ ಬಾಯಿಡ್ಲ ಒಂಜಿ ಪುದರ್ ಬಾಪುನಂಚಿನ ಒಂಜಿ ತಂಡ ಆವಡ್ ಅಂಚಿನ ಒಂಜಿ ನಾಟಕ ರಚನೆ ಮಂತಾರೆ. ಅಂಚನೆ ಆ ನಾಟಕ ರಚನೆ ಮಂತ್ರಿನ ಒಟ್ಟಿಗೆನೆ ಮುನ್ಪೊಪ್ಪುನಂಚಿನ ಮಾತ ಕಲಾವಿದರ ನಿಕ್ಲೆಗ್ಲ ಆ ಕಲಾ ಸರಸ್ವತಿ ನಿಕ್ಲೆಗ್ ಅನುಗ್ರಹ ಮನ್ಪಡು ಆಯ್ತು ಮುಖಾಂತರವಾದ ಪ್ರೇಕ್ಷಕರ ನಕ್ಲೆನ ಒಂಜಿ ಖುಷಿ ಮನ್ಪುನಂಚಿನ ಕೆಲಸ ನಿಕ್ಲೆ ಮಾತೆಲ್ಲ ಮನ್ಪಡು ಎದಿಕ್ಕೆ ಉಪ್ಪುನಂಚಿನ ಮಾತೆಲ್ಲ ಉಲ್ಲೇರು ಪೂರೆಲ್ಲ ಈ ಸಂದರ್ಭಡ್ ನಮ್ಮ ಒಂಜಿ ನಾಟಕ ಅದೇ ರಚನೆ ಮನ್ಪುನದುಪ್ಪು ಅತನ ಆ್ಯಕ್ಟಿಂಗ್ ಮನ್ಪುನದುಪ್ಪು ಅವು ನಮ್ಮ ತೂನಗ ಸುಲಭ ತೋಜುಂಡು. ಅಂಡ ಅವು ಏತ್ ಕಷ್ಟ ಬಂದ ದಯಪಂಡ ಎಂಕುಲ ಒಂಜಿ ಮುರಣಿ ಒಂಜಿ ಕಾರ್ಯಕ್ರಮ ಕಿರಣ್ ಕೊಲ್ಲಿ ಎಂಕುಲ ಒಂಜಿ ಆ್ಯಕ್ಟಿಂಗ್ ಮನ್ಪದು ಅಂಥದ್ದು ಅವು ಏತ್ ಕಷ್ಟ ಉಂಡು ಏತ್ ಐಟ್ ಬಂಗ ಉಂಡು ಜನಕ್ಲೆನ್ ತೆಲಿಪಾರ ಅದಪ್ಪು ಜನಕ್ಲೆನ್ ಬುಡಿಪಾರ ಅದಪ್ಪು ಜನಕ್ಲೆನ್ ಒಂಜಿ ಆ ಒಂಜಿ ರಡ್ಡರ ಗಂಟೆ ರಡ್ಡರ ಗಂಟೆ ಒಂಜಿ ಕಟ್ಟದ ಪಾಟ್ನಂಚಿನ ಕೆಲಸ ಇತ್ತಿನಡ ಅವು ಅದು ಸುಲಭದ ಕೆಲಸ ಅದು ಅವು ಒಂಜಿ ನಿಖಲ ಮಾತೇನಲ್ಲ ಒಂಜಿ ಪ್ರತಿಭೆ ಅದು ಆ ಪ್ರತಿಭೆಯನ್ನು ಪ್ರದರ್ಶನ ಮನ್ಪುನ ಮುಖಾಂತರವಾದ ಜನಕ್ಕುಲ ಒಂಜಿ ಮನಸ್ಸನ್ನು ಗೆದ್ದು ನಂಚಿನ ಕೆಲಸ ನಿಖಲ ಖಂಡಿತವಾದ ನಿಖಲ ಆ ಒಂಜಿ ಕಲಾ ಪ್ರತಿಭೆ ಮನ್ಪುವಾರು. ಅವು ದುಂಬು ದಿನಟ್ಟು ಇತ್ತ ಗಣೇಶ್ ಪಂಡ್ಲಕ್ಕನೆ ದುಂಬು ದಿನಟ್ಟು ಪವನ ಕಲಾವಿದರು ಮನ್ಪುನಂಚಿನ ಈ ಒಂಜಿ ಹೊಸತಾಯಿನಂಚಿನ ತಂಡ ರಚನೆ ಮಂತದ್ದು ಈ ನಾಟಕ ರಂಗ ನಿಕ್ಲೆ ದುಮುಕೊಂದುಲ್ಲ ನಿಕ್ಲೆಗ್ ಅಪ್ಪೆ ಮಾತ ದೈವ ದೇವರನಕ್ಲು ದೇವರನಕ್ಲು ಮಾತೆಲ್ಲ ಅನುಗ್ರಹ ಮನ್ಪಡು. ದುಮ್ಮು ದಿನಟ್ ನಮ್ಮ ಈ ಒಂಜಿ ಭಾಗಡ್ ವಾ ರೀತಿದ ಪ್ರಸಿದ್ಧ ಕಲಾ ತಂಡಲು ಪುರಂಡ ಐತ ಒಟ್ಟಿಗೆ ನಿಕ್ಲಿನ ಒಂಜಿ ಕಲಾ ತಂಡ ಸೇರಿನಂಚಿನ ಭಾಗ್ಯ ಆ ದೇವರು ಕರುಣಿಸಡು. ಈ ಒಂಜಿ ತಂಡಡ್ ಉಪ್ಪುನಂಚಿನ ಮಾತ ಕಲಾವಿದರನಕ್ಲೆಗ್ ಅತನ ತಂತ್ರಜ್ಞಾನ ಉಪ್ಪುನಂಚಿನ ಮಾತ ತಂಡದ ಮಾತೆರೆಗ್ಲ ಶುಭ ಹಾರೈಸೊಂದುಲ್ಲ. ಮಾತ ದೇವರ ನಿಕ್ಲೆಗ್ ಅನುಗ್ರಹ ಮನ್ಪಡನ್ ಪಾತ್ರ ಪಣೊಂದು ಇಂಥ ಈ ಪೋಸ್ಟರ್ ಬಿಡುಗಡೆ ಕಾರ್ಯಕ್ರಮ ಇಂಕೊಂಜಿ ಆಹ್ವಾನ ಮಂತ್ ಕೊರ್ತಾರೆ. ಇಂಕ್ಲೆಗ್ ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದಾಯ ಮನ್ಪೊಂದುಲ್ಲ. ನಿಕ್ಲೆಗ್ ಶುಭಾಶಯ ಆವಡ್ ಬಂದು ಪಿರೋರ ಪಣೊಂದು ಎನ್ನ ಪಾತ್ರ ಮುಖ್ಯ ಮಲ್ಲದಲತ್ತೆ ಆಂಡಲ ಒಂಜಿ ಪನ್ಪುಂಡು ಈ ಒಂಜಿ ನೆಟ್ ನಮ್ಮ ತೊಕ್ಕೋಟರ್ ದಿಂಚಿ ಎಡ್ಡೆಡ್ಡೆ ಕಲಾವಿದರಲ್ಲಿ ನಮ್ಮ ಒಂಜಿ ಉದಯನ್ನೇ ನಿಜ ಎಂಕ್ಲೆಗ್ ಸ್ಟಾರ್ಟಿಂಗ್ ತಿಕ್ಕಿದಾಗ ಮಸ್ತ್ ಮಸ್ತ್ ಕಲ್ಪನೆ ಕೊಡ್ತೇವೆ. ಅಂಚನೆ ಲೋಕೇಶ್ ಅವಡು ನೀತನ್ನೆ ಬೊಕ ಶ್ರೀಕಾಂತ್ ಅಣ್ಣೆ ಶ್ರೀಕಾಂತ್ ಅಣ್ಣೆ ನಮ್ಗೆ ಒಂಜಿ ಏತ್ ಬಿರೋರ್ದ ಎಡ್ಡೆ ಸಪೋರ್ಟ್ ಮಲ್ಪುವೆರ್ ಅಂಚಾದ್ ಬೊಕ ಸಂತನ್ನೆ ಅವಡು ನಮ್ಮ ಸಾಯಿಬಾಬು ಮಂತಿನ ಪ್ರೇಮಣ್ಣೆ ಪೂರ ಎಡ್ಡೆ ಕಲಾವಿದರಲ್ಲಿ ಒಂಜಿ ಪನ್ಪಿನ ಪಂಡ ಒಂಜಿ ನಾಟಕ ರಚನೆ ಅಂತಾರೆ ಏತೋ ಕಷ್ಟ ಉಂಡು ಪಂಡ ಏತೋ ಐತ ಬಂಗಾರಿ ಗೊತ್ತಿತ್ತು ಮಿತಿ ನನ್ನ ಆಂಡ ನಿದ್ರೆ ಗಜೇರುಡು ಸಾಧಾರಣ ಒಂಜಿ ಪಾರ್ಟ್ ಕ್ರಿಯೇಟ್ ಮನ್ಪೊಡು ಮಸ್ತ್ ಬಂಗ ಉಂಡು. ಆಂಡ ಇನ್ ಕ್ರಿಯೇಟ್ ಮಂತದೆ ಬೊಕ್ಕ ಐತ ಒಂಜಿ ಪ್ರತಿಫಲ ದಿಕ್ಕುನು ಪಂಡ ಪಾರ್ಟ್ ಮಂತಿ ಬೊಕ್ಕ ಪಾರ್ಟಿಗೆ ಜೀವ ಕೊರು ಮಾತ್ರ ಒಂಜಿ ಐಕೊಂದು ಬರ್ಪುಂಡು. ಅಂಚಾದ್ ಈ ಒಂಜಿ ನಾಟಕ ಎಡ್ಡೆ ಅವಡು ಪವನ ಕಲಾವಿದರು ಅಂಚ ನಮ್ಮ ಕಿಶೋರಣ್ಣನೇ ಸಂಚಾಲಕ ತಂದೆರು ಆರು ಏತೋ ವರ್ಷ ಬೆನೊಂದುಲ್ಲೆರ್ ನಮ್ಮ ಒಂಜಿ ಪಿಕ್ಚರ್ ಆವಡ್ ಫಿಲ್ಮ್ದ ವಿಷಯಗಳು ನೆಟ್ ಪೂರ ರಾತ್ರಿ ಪಗಲ್ ಪೂರ ಬೆನೊಂದುಲ್ಲೆರ್ ಎಡ್ಡೆ. ಅಂಚಾದ್ ಪವನ ಕಲಾವಿದರು ತಂಡದ ತೂಯಿಲಕ್ಕ ಹತ್ತು ನಾಟಕ ಎಡ್ಡೆ ಒಂಜಿ ಸಕ್ಸಸ್ ಆವಡ್ ಒಂಜಿ ಪೂರಗಟ್ಟಲೆ ಪ್ರಶಸ್ತಿ ಒಂದು ತಿಕ್ಕಡ್ ಪಂದ್ ಕೇನೊಂದುಲ್ಲೆ. ಅದು ನಮ್ಮ ಕಿರಣ್ ಅಣ್ಣೆಲ ಒಂಜಿ ಎಡ್ಡೆ ಮಂತೊಂದುಲ್ಲೆರ್. Thank you. ದಯಪಂಡ ಯಾನ್ ಎನ್ನ ತರೆಕ್ ಬತ್ತಿನೇನೆ ಯಾನ್ ಬರೆತೆ ಅವೆ ನನ್ನ ಪೊರ್ಲು ಮಂತ್ ಕೊರ್ಪಿನ ಜವಾಬ್ದಾರಿ ನಿಕ್ಲೆ ಕಲಾವಿದರಿಗಿತ್ತು. ನಿಕ್ಲೇರ್ದು ಏತ್ ದೆಪ್ಪಾರ ಆಪುಂಡ ಏತ್ ಅಭಿನಯ ದೆಪ್ಪಾರ ಆಪುಂಡ ಐನೆ ದೆಪ್ಪದ ಕೊರ್ಪೆ ಬೊಕ್ಕ ಒಂಜಿ ಕಲಾವಿದೆನ್ ಪಂಡಿ ಬೊಕ್ಕ ಆಯಗ್ ಒಂಜಿ ರೋಲ್ ಕೊರಿ ಬೊಕ್ಕ ಅವು ಒಂಜಿ ಎಲ್ಲಿಯ ರೋಲ್ ಆವಡ್ ಅತ್ತಂಡ ಒಂಜಿ ಮೂಜಿನಾಲ್ ಸೀನ್ದ ರೋಲ್ ಆವಡ್ ಒಂಜಿ ಸೀನ್ದ ರೋಲ್ ಅಲ್ಲ ಆ ಪಾತ್ರಗ್ ಪೊಗ್ಗುಡು ಆ ಪಾತ್ರಗ್ ಪೊಗ್ಗುದು ಅವು ಎನ್ನನೇ ಎನ್ನ ಜೀವನದ ಅಭಿನಯ ಕತೆ ಪಂದ ಎನ್ನೆಂದು ಇತ್ತಂದ ಆ ಪಾತ್ರ ಬೊಕ್ಕಲ ಪೊರ್ಲಾದ್ ಬರ್ಪುಂಡು. ಆ ಎನ್ನಾಂಡ್ ಇವರ ಮಂತ್ ಪೋಪೆ ಅಂತ ಪಂದಿತ್ತು ಆ ಪಾತ್ರವು ಜೋಲ ಬರ್ಪುಜಿ ಆ ಕಲಾವಿದಲ ಮಿತ್ತು ಬರ್ಪುಜಿ. ಯಾಪಂಡ ಯಾನ್ ಎನ್ನ ರಂಗಭೂಮಿಡ್ ಎಂಕ್ ಎನ್ನ ಗುರುಕುಲು ಕಲ್ಪೈನೇನೆ ಅನ್ನಿಕ್ಲೆ ಕಲ್ಪೊಂದುಲ್ಲೆ ಎತ್ತಂದೆ ಎಂಕ್ ಪನ್ನೇನಿ ಅನ್ನಿಕ್ಲೆಗ್ ಪನೊಂದುಲ್ಲೆ. ಅಂಚಾದ್ ನಾಟಕನ್ ಮಾತೆರ್ಲ ಸೇರ್ದು ಒರಿಯಾಡ್ದು ದಾಲ ಆಪುಜಿ. ಯಾನ್ ನಾಟಕ ಬರತೆ ಪಂಡ ಏನರ್ದು ದಾಲ ಆಪುಜಿ. ಇಂದೆಕ್ ಮಾತ ನಿಕ್ಲು ಕಲಾವಿದರ್ನ ಮಾತೆರ್ನ ತಂತ್ರಜ್ಞರ್ನ ಅಂಚನೆ ಲೈಟಿಂಗ್ ದಕ್ಲ್ನ ಮ್ಯೂಸಿಕ್ ದಾರ್ ಮುಕ್ಲ್ನ ಪೂರ ಸಪೋರ್ಟ್ ಇತ್ತಿನಾನೆ ಈ ನಾಟಕ ಒಂಜಿ ಪೊರ್ಲಾಪು. ಇಜ್ಜಿಂದ ಏನಾರ್ದು ಒರಿಯಾರ್ದು ದಾಲ ಆಪುಜಿ. ಅಂಚಾದ್ ಮಾತೆರ್ನ ಸಹಕಾರ ಎಂಕ್ ಬೋಡು ಪನೊಂದು ನಿಕ್ಲೆ ಮಾತೆರೆಗ್ಲ ಎಡ್ಡೆ ಆವಡ್ ಅಪ್ಪೆ ರಾಜೇಶ್ವರಿ ಅಪ್ಪೆ ರಾಜೇಶ್ವರಿ ಮಾತೆರೆಗ್ಲ ಎಡ್ಡೆ ಮಲ್ಪಾಡ್ ಪನೊಂದು ಈ ನಾಟಕವನ್ನು ನಮ್ಮ ಮಾತೆರ್ಲ ಸೇರ್ದು ಒಟ್ಟಿಗೆ ಸೇರ್ದು ಬೆನ್ಕ ನಾಟಕ ಒಂಜಿ ಎಡ್ಡೆ ಪುದರ್ ಬರ್ಪಲೆಕ ಮಲ್ಪುಗ ಪನೊಂದು ಮಾತೆರೆಗ್ಲ. ಗೋಪಾಲನ್ನ ಇಲ್ಲಿಗೆ ಎಂಕ್ಲ ಮಾತಾಡ ಬರೋ ಸೊನ್ನೆ ಸೊನ್ನಲ್ಲ ಅಂಚನೆ ಮುಖ್ಯ ಉಪನಂಚಿನ ಜೀವನನ್ನೇ ಅಂಚನೆ ಗಣೇಶ್ ಕಾಪಿಗಾಡು ಸತೀಶನ್ನೇ ఒక ಈ ಒಂಜಿ ನಾಟಕ ರಚನೆ ಮಂತಿನಂಚಿನ ನಿತಿನನ್ನೇ ಅಂಚನೆ ಕಿಶೋರನ್ನೇ ಶಶಕ್ಕ ಮೋಹನನ್ನೇ ನಜೀರ್ ಬಾಯ್ ಅಂಚನೆ ಮನೋಜನ್ನ ಮಾತೆರೆಗ್ಲ ಈ ಪೊರ್ತುಡು ಧನ್ಯವಾದ ಕೊರೊಂದು ಎಂಕ್ಲ ಮತ್ತೆ ಪ್ರೀತಿ ದೀತಿನ ವೈದ್ಯನಂಚ ಮಾತಾ ಕಲಾಭಿಮಾನಿ ಅಂಚನೆ ಎಂಕ್ಲ ತಂಡದ ಕಲಾವಿದರಿಗ್ಲ ಈ ಪೊರ್ತುಡು ಸೊಲ್ಮೆ ಸೊಂದೊಂದು ಅಂಚನೆ ಒಂಜಿ ಕಾರ್ಯಕ್ರಮ ಮಲ್ಪೆರೆ ಅವಕಾಶ ಕೊರ್ನಂಚಿನ ಈ ಒಂಜಿ ದೇವಸ್ಥಾನದ ಅಧ್ಯಕ್ಷರ ಅಂಚನೆ ಸರ್ವ ಸದಸ್ಯರಿಗೆ ಸೊಲ್ಮೆ ಸೊಂದೊಂದುಲ್ಲ. ಅಂಚನೆ ಹರಿಪ್ರಸಾದನ್ನೇ ನಮ್ಮೊಟ್ಟಿಗೆ ಉಪಸ್ಥಿತರಿಲ್ಲ. ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪ್ರಸಾದ್ ಮಡ್ಯಾರ್ ಬೈದೇರು ಅಂಚನೆ ಮೀಡಿಯಾದ ಪೋಷಕರಲ್ದ ಆಸಿಫುಲ್ಲೇರು ಆರೆಗ್ಲ ಸೊಲ್ಮೆ ಸೊಂದೊಂದು ಈ ಒಂಜಿ ಕಾರ್ಯಕ್ರಮ ನೀಟಿಗೆ ಮುಖ್ಯ ಮಂತದಲ್ಲ ಸೊಲ್ಮೇಲು.